ಕುಂದಾಪುರ ತಾಲೂಕು ಸಿದ್ದಾಪುರದ ಕಾಡು ಪ್ರದೇಶದ ಪೊಯ್ಯದಿಂಜಿನ ಕೆದುಕು ನೀರು ಪಯ್ಯರ ಜತ್ತನ ಒಂಜಿ ಜಿಂಕೆ ಕೆಸರಡು ತಾರ್ದು ಮಿತ್ತು ಬರೆಯರ ಸಾಧ್ಯ ಅವಂದೆ ಆಕೆರಿಗೆ ಕಾಡು ಇಲಾಖೆದ ರಕ್ಷಣೆ ಮಲ್ತದು ಕಾಡುಗು ಬುಡ್ನ ಸಂಗತಿ ನಡೆತದೆ. ಉಡುಪಿ ಜಿಲ್ಲೆ ಕುಂದಾಪುರ ತಾಲೂಕದ ಸಿದ್ದಾಪುರ ಕಾಡು ಪ್ರದೇಶ ಉಡುಪುನ ಪೊಯ್ಯದಿಂಜಿನ ಕೆದುಕು ಜಿಂಕೆ ಒಂಜಿ ನೀರು ಪರಿಯರ ಬೆತ್ತದು ಕೆಸರಡು ತಾರ್ದಂಡು ಮಿತ್ತು ಬರಿಯರೆ ಆವಂದೆ ತುಲ್ಲರೊಂದು ಪುನಗ ಊರ್ದ ಜನಕುಳು ತೂದು ಕಾಡು ಇಲಾಖೆಗೆ ತಿರುಪಾದಿರು. ಶಂಕರನಾರಾಯಣ ಬುಕ ಸಿದ್ದಾಪುರದ ಸಾರ್ವಜನಿಕ ಕಾಡು ಇಲಾಖೆದ ಸಾಯಡು ಕಾರ್ಯಾಚರಣೆ ನಡಪಾದು ಜಿಂಕೆನ ಪತ್ತದು ಕಾಡಿಗೆ ಬಿಡ್ತೀರು. ಕೆಸರಡು ತಾರ್ದಂಡು ಮಿತ್ತು ಬರಿಯರೆ ಆವಂದೆ ತುಲ್ಲರೊಂದು ಪುನಗ ಊರ್ದ ಜನಕುಳು ತೂದು ಕಾಡು ಇಲಾಖೆಗೆ ತಿರುಪಾದಿರು. ಶಂಕರನಾರಾಯಣ ಬುಕ ಸಿದ್ದಾಪುರದ ಸಾರ್ವಜನಿಕ ಕಾಡು ಇಲಾಖೆದ ಸಾಯಡು ಕಾರ್ಯಾಚರಣೆ ನಡಪಾದು ಜಿಂಕೆನ ಪತ್ತದು ಕಾಡಿಗೆ ಬಿಡ್ತೀರು.